ಬಂಟ್ವಾಳ ತಾಲೂಕಿನ ಅನಂತಡಿ ಗ್ರಾಮದ ನೇಲ್ತೊಟ್ಟು ಮನೆಗೆ ಸಂಬಂಧಿಸಿದ ಜೋಗಿಬೆಟ್ಟು ಶ್ರೀ ಕಾಲಭೈರವೇಶ್ವರ ದೇವಾಲಯ ಜೋಗಿಮಠ ಹಾಗೂ ರಕ್ತೇಶ್ವರಿ ಸಾನ್ನಿಧ್ಯಕ್ಕೆ ಶಿಲಾನ್ಯಾಸ ಕಾರ್ಯಕ್ರಮವು ನಡೆಯಿತು. ಬಂಟ್ವಾಳ ತಾಲೂಕಿನ ಅನಂತಡಿ ಗ್ರಾಮದ ನೇಲ್ತೊಟ್ಟು ಮನೆಗೆ ಹಾಗೂ ಗ್ರಾಮಕ್ಕೆ ಸಂಬಂಧಿಸಿದ ಜೋಗಿಬೆಟ್ಟು ಶ್ರೀ ಕಾಲಭೈರವೇಶ್ವರ ದೇವಸ್ಥಾನ ಮತ್ತು ರಕ್ತೇಶ್ವರಿ ದೇವಗಳ ಸಾನ್ನಿಧ್ಯದ ಶಿಲಾನ್ಯಾಸ ಕಾರ್ಯಕ್ರಮ ಇಂದು ನಡೆಯಿತು. ಬ್ರಹ್ಮಶ್ರೀ ನೀಲೇಶ್ವರ ಉಚ್ಚಲತಾಯ ಪದ್ಮನಾಭ ತಂತ್ರಿಗಳ ನೇತೃತ್ವದಲ್ಲಿ ಧಾರ್ಮಿಕ ಕಾರ್ಯಕ್ರಮ ನಡೆಯಿತು. ಇದೇ ವೇಳೆ ಚಲನಚಿತ್ರ ನಟ ನಿರ್ಮಾಪಕ ತಮ್ಮಣ್ಣ ಶೆಟ್ಟಿಯವರು ಮಾತನಾಡಿ, ತುಳುನಾಡಿನ ದೈವಾರಾಧನೆಯಲ್ಲಿ ನಾಥಪಂಥದ ಜೋಗಿ ಪರಂಪರೆಯ ಬಗ್ಗೆ ಮಾಹಿತಿಯನ್ನ ನೀಡಿದ್ರು. ಬಂಟ್ವಾಳ ತಾಲೂಕದ ಅನಂತಡಿ ಜೋಗಿಬೆಟ್ಟುಡು ಒಂಜಿ ಕಾಲಭೈರವೇಶ್ವರ ದೇವರನ್ನ ಅಂಚನೆ ರಕ್ತೇಶ್ವರಿ ದೇವರನ್ನ ಒಂಜಿ ಶಿಲಾನ್ಯಾಸ ಕಾರ್ಯಕ್ರಮ ಉಂಡು. ಬಹುಶಃ ಈ ಊರಿಗೊಂಜಿ ಕಾಲಭೈರವೇಶ್ವರ ಒಂಜಿ ಕ್ಷೇತ್ರ ಇಡೀ ಗ್ರಾಮಗೊಂಜಿ ಸಂಬಂಧಪಟ್ಟನ ಬೊಕ್ಕ ಈ ಗ್ರಾಮದ ಜನಕುಲನೊಟ್ಟಿಗೆ ಇತ್ತನಂತಿನೊಂಜಿ ಅವಿನಾಭಾವ ಸಂಬಂಧದ ಒಂಜಿ ಕ್ಷೇತ್ರ. ತನ್ನ ಏರು ದೈವ ನರ್ತಕೇರುಳ್ಳರ ಅಕಲ ಆ ಸಂದಿನ ನೆನಪುಡು ದಿವೋಡು ದಾಯಕೇಂಡ ಐನ ಅಕಲೆಗೊಂಜ ಆ ಒಂಜಿ ತಲೆಮಾರಿಗೂ ಕಟ್ಟೆರೆ ಎಂಚಿನ ಆಶೀರ್ವಾದ ಕೊರನಾಗನೆ ತರೆತ್ತ ಒಂಜಿ ಚೆಂಡನ್ಲ ಗಗ್ಗರನ್ಲ ಒಂಜಿ ಕಂಟೆನ್ಲ ಕೊರ್ಪುನೆತ ಮುಖಾಂತರ ದೈವಾರಾಧನೆದ ಮೂಲ ವಿಚಾರವನ್ನು ಗೌಪ್ಯತೆ ಹಿಡಿದು ಆ ಒಂಜಿ ಕೊಡಿಯಡಿಟ್ಟ ಮಾಡೋಡ ಸಾನೋಡ ಓಲ ಒಂಜಿ ತೀರ್ಮಾನ ಒಂಜಿ ಆ ಪೊರ್ತುಡು ಮಾತ್ರ ಉಪಯೋಗ ಆಪನಂತಿನ ಸೊತ್ತು ದಯದೀದು ಅವು ಆವಾವ ವಸ್ತುಲು ಆವಾವ ಜನಾಂಗಗಳ ಆವಾವ ನರ್ತಕ ವಿಭಾಗಗಳಿಗೆ ಬೋಡಾಯಿನಂಚಿನ ವಸ್ತು ಅತ್ತಂದೆ ಅವು ಜನಸಾಮಾನ್ಯಕ್ಕೆ ಬೋಡಾಪನಂಚಿನ ವಿಚಾರಗಳು ಹತ್ತು ಐನಮಿತ್ತ ಆರಾಧನೆ ಉಂಡು ಐನಮಿತ್ತ ನಂಬಿಕೆ ಉಂಡು ಐನಮಿತ್ತ ಒಂದು ಭಾವನೆ ಉಂಡು ಐನಮಿತ್ತ ಒಂದು ಶಕ್ತಿ ಉಂಡು ಐಕ್ ಓಲ್ಲ ಬೇತೆ ನಿಕ್ಕ ನಮ್ಮ ಐನು ಸಾರ್ವಜನಿಕ ಜಾಗಿಡು ಉನೇನು ಮಾತ ದಯದೀದು ಚರ್ಚೆ ಮನ್ಪೇರೆ ಬಲ್ಲಿ ಪನ್ಪುನೇನು ಇನಿತ ಈ ದಿನೊಟ್ಟೊಂಜಿ ಎಂಕಲ್ನೊಂಜಿ ಮನದಾಲದೊಂಜಿ ಪಾತಿರೊಂದು ನಿಕ್ಲೇನಿ ಕೊರ್ಪ. ಈ ಸಂದರ್ಭದಲ್ಲಿ ಅನಂತಡಿ ಶ್ರೀ ಉಳ್ಳಾಲ್ತಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರ ನೇಲ್ತೊಟ್ಟು ನರೇಂದ್ರ ರೈ, ಕಿರಣ್ ಹೆಗ್ಡೆ, ಬಾಲ್ತಿಲ ಬೀಡೋ ಬ್ರಿಜೇಶ್ ಜೈನ್ ಹಾಗೂ ಗ್ರಾಮಸ್ಥರು ಉಪಸ್ಥಿತರಿದ್ದರು. ಬ್ಯೂರೋ ರಿಪೋರ್ಟ್ ವಿ4 ನ್ಯೂಸ್ ಬಂಟ್ವಾಳ.